ಗೈಸ್ ನಮಸ್ಕಾರ ಮಾತೆರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್ ಏನ್ ಚಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲರ ಅದೇ ಗೈಸ್ ನಮಲಾರ ಜನ ಸೌಖ್ಯಲ್ಲ ಸೊ ಗೈಸ್ ದಾಗುತ್ತುಂಡೆ ಕೋಡೆದೊಂಜಿ ಬ್ಲಾಗ್ ನಿಕ್ಲಿಕ್ ಪಂದಿತ್ತೆ ಗೊತ್ತಾಂಡೆ ಏನ್ ಹಸ್ಬೆಂಡ್ ಒಂಜಿ ಚಿಕನ್ ರೆಸಿಪಿ ಹೆಂಗ್ ಮಲ್ಪರೆ ಕಲ್ಪದೆ ಸೊ ಅವಿನ ಟ್ರೈ ಮಂತ್ ತುಷ್ಪವ್ಯಾನ್ ಸೊ ಈ ಮೇರುಲ್ಲಿರತ್ತೆ ಮೇಡಮ್ ಬಲ್ತೀರ ಮಿಗ್ ಬರ್ಪಿದ್ದಾರೆ ಮೇರುಂಡತೆ ಚಿಕನ್ ಪುಡಿ ಮುಂಚಿ ಮಲ್ಪುಡ್ ಬಂತೇರಾವೆ ಇತ್ತೆ ಬೇರೆಗ್ ವಿಧಿ ಜಂಡೆ ಯಾನೆ ಗತಿ ಅತೆ ಬೇರೆಗ್ ಕರೆಂಟ್ ಇಜ್ಜಿ ಬೇರೆಗ್ ಚಿಕನ್ ಚುಕ್ಕ ಮಲ್ಪರೆ ಇಂಚಿ ಬಲೆ ಇರ್ನೊಂಜಿ ಮೆರಗಿತ್ತೆ ಚಿಕನ್ ಸುಕ್ಕ ಮಲ್ಪೆರ ಕರೆಂಟ್ ಇಜ್ಜಾವೆ ಸೊ ಅಂಚಾದ್ ಮೇರೆ ಮನ್ಪುನು ಅವು ದಾದನ ಉಂಡತ ಅವೇನೋರ ಮನ್ಪುಗೆ ರಫ್ ಅಂಚಾದ್ ಸೊ ಯಾನಿತ್ತೆ ಚಿಕನ್ ದ ರೆಸಿಪಿ ಮಲ್ತೊಂದುಲ್ಲೆ ಐಕೆ ದಾದ ಪೂರ ಪೋಡುಂದು ಪಾಡ್ದೆ ತೊಂದದೆ ಗರಂ ಮಸಾಲ ಕೊರಿಯಂಡರ್ ಪೌಡರ್ ಚಿಲ್ಲಿ ಪೌಡರ್ ಬೊಕ ಜೀರಾ ಪೌಡರ್ ಅಂಡ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಂಜಲ್ದ ಪೊಡಿ ಉಪ್ಪು ಈ ತಿತ್ತನಾಂಡ್ ಚಿಕನ್ ರೆಸಿಪಿ ರೆಡಿ ಈಸಿ ಉಂಡಾವೆ ಟೊಮೆಟೊ ಬೊಡ್ಚಿ ನೀರುಳ್ಳಿ ಬೊಡ್ಚಿ ಕಾಯಿ ಮುಂಚಿ ಬೊಡ್ಚಿ ಅವು ಇಂದು ಮುಂಚಿ ಪೂರ ದಾಲ ಬೊಡ್ಚಿ ಈ ತೆಟ್ ಚಿಕನ್ ರೆಸಿಪಿ ಹಾಕೊಂಡು ಅಲ್ಲ ಆಮೇಲೆ ನಿಲ್ಕೊಂಡು ತೂ ಒಂದುಲ್ಲೇರಿ ಮುಂದೆ ದಾದ ಪನೊಂದುಲ್ಲ ದಾಲೆಜ್ಜಿ ಖಾಲಿ ಆತೆ ಇರಾಗ ವಿಡಿಯೋ ತೋರ್ಸ್ಪೈದೆ ನಮ್ ವಿಡಿಯೋ ತುಯ್ಯರಾರು ಕಡ ಪುಡಿನ ಮಾತ್ರ ಸೂಪರ್ ಟೇಸ್ಟ್ ಆಪನ್ ಪಂಡೇರು ಅಂಡ್ ನಾನು ಜೆನ್ಯೂನ್ ನಿಕ್ಲೆಗ್ ರಿವ್ಯೂ ಕೊರ್ಪೆ ಗೈಸ್ ದಾದ ಗೊತ್ತುಂಡು ಅವು ಎಂಚ ಆತಂಡ ಎಡ್ಡ ಆತಂಡ ಇಜ್ಜಂದು ಯಾಂಗ್ ಒರಿಜಿನಲ್ ಮಲ್ಲೇಜೆ ಯಾರು ಕೊರ್ಪೇರು ಬಿಡ್ಲಿ ಯಾರು ಪನ್ಪೇರು ಸೊ ಏನು ಜೆನ್ಯೂನ್ ಅದು ಪನ್ಪೆ ಅವು ರೆಸಿಪಿ ಎಡ್ಡೆ ಬೈದಿನ ಇಜ್ಜಂದು ಬಟ್ ಒಂಚೂರು ಆಯಿಲ್ ಜಾಸ್ತಿ ಬೋಡವೆ ಯಾ ಮುಲ್ಪೊಂಡತ್ತೆ ಚೂರು ಕೋರಿದೆ ತೊಂದೆ ಒಂತೆ ಕೋರಿದೆ ತೊಂದೆ ದೇಪಂಡ ಒಂತೆ ಕೋರಿ ಬೊಕ್ಕ ಸುಕ್ಕ ಮಲ್ಪುಗ ಅಂದು ಮಸ್ತ್ ಕೋರಿ ಮಂತದ್ ಮೀನಿ ಎಡ್ಡೆ ಈಗಿನ ಯಾರು ಮಲ್ತದ್ ಸೊ ಅಂಚದು ಇನಿ ಎಂಕ್ ವಿಡಿಯೋ ಮನ್ಪನಾಗ ಎಂಕ್ ಚಿಕನ್ ರೆಸಿಪಿ ಮನ್ಪನಾಗ ಎಂಕ್ ನಮ್ಮ ಹೆಲ್ಪ್ ಮನ್ಪೇರು ಒಂಚೂರು ದಾದ ಪುರ ಉಂತುಲೆ ಒಂಚೂರು ಕಮೆಂಟ್ರಿ ಗೊರ ಬೋಡಾಪುಣ ಅಂಚಿ ಇಂಚಿಗಿರಿ ಪಾತೇರ್ನಾಗ ಪುರ ಒಂಚೂರು ಒರ್ತಿನೇ ಬೋರ್ ಹಾಪ್ಲದೆ ನಿಕ್ಲೆಗ್ಲ ಬೋರ್ ಹಾಪುಜ ತುಯ್ಯಾರೆ ಸೊ ಅಂಚ ಬಲೈ ರೆಡಿ ಮಲ್ಪುಗ ಮುಲ್ಪೆ ನಮ್ಮ ತುಲೆ ಸುಕ್ಕ ಮಲ್ಪೆರ ಅವು ಕೊರಿಯಂಡರ್ ಪೊಡಿ ಮಲ್ಪೆರ ಎಂಕ್ಲದ ಕೊರಿಯಂಡರ್ ಪೌಡರ್ ಇಜ್ಜಂಡ ಅವಿ ಖಾಲಿ ಆತಂಡು ಜೀರಾ ಪೌಡರ್ ಉಂಡು ಇಜಿನ ಅಮ್ಮ ಮನ್ಪೇರು ಕೊರಿಯಂಡರ್ ಪೌಡರ್ ಜೀರಾ ಪೌಡರ್ ಉಂಡು ಪೂರ ಇಜ್ಜಿ ಕೊರಿಯಂಡರ್ ನಾಡೆ ಪೂರ ಅಮ್ಮ ಮನ್ಪೇರು ಇಜ್ಜಿ ದೇವರಂದ್ರೆ 3 ಡಬ್ಬಿ ಖಾಲಿ ಆತನ್ ಅಮ್ಮ ಮಲ್ಪೇರು ಖಾಲಿ ಆತನ ಅಂಚಾದೇನು ಕೊರಿಯಂಡರ್ ಪೌಡರ್ ಮನ್ಪುಗ ಬಂದು ಮಿಕ್ಸಿ ಪಾಡ್ನ ಮಂಡೆ ಪೋಂಡು ಆ ಮೇರೆ ಸುಕ್ಕಲ ಐಕಿ ಬಂದಿರತ್ತೆ ಕರೆಂಟ್ ಇಜ್ಜಾತ ಅಂದ್ ಸೊ ಮಿಕ್ಸಿ ಪಾಡ್ದೋಲಿ ಬಟ್ ಇನ್ವರ್ಟರ್ದ ಬ್ಯಾಟ್ರಿ ಪ್ರಾಬ್ಲಮ್ ಆಪ್ನತೆ ಸೊ ಅಂಚದ್ ಮಿಕ್ಸಿ ಪಾಡಿಜಿ ಮೇರ್ನ ಮುಲ್ಪ ಪೊತ್ತುದಿನ ಮುಂಚಿ ಅವು ಒಂದು ಪೂರ ಉಂಡು ಕೊತ್ತಂಬರಿ ಜೀರಿಗೆ ಪೂರ ಸುಕ್ಕ ಮಲ್ಪೆರ ಅಂದಿನ ಲಾಸ್ಟಿಗ್ಲ ಯಾನೆ ಬೋಡಾಂಡರೆ ತುಲೆ ಇತ್ತೆ ಪಕ್ಕದ ಆಗುತ್ತುಂಡೆ ಇತ್ತೆ ರಪಕ್ಕ ನಮಕ್ಕ ಕಾಂಡೆ ಮಧ್ಯಾಹ್ನ ಗೊಂಚೂರು ಇತ್ತೆ ಮಧ್ಯಾಹ್ನ ತಕ್ಕ ಮಾತ್ರ ಮನ್ಪುಂಡು ರಪಕ್ಕ ಮಲ್ಪೋಡೆ ಹಾಕೊಂಡು ದಯಪಂಡ ಪೊಪ್ಪ ಬರ್ಪನ ಟೈಮ್ ಪೊಪ್ಪ ಕೆಲವರ ಮಧ್ಯಾಹ್ನ ಮನಸ್ಸಿಗೆ ಬರ್ಪೇರು ಕೆಲವರ ಬರ್ಪುಜೇರು ಕೆಲವರ ಬರ್ಪೇರು ಅಂಚ ಅದು ಫಟಾಫಟ್ಟದ ಮನ್ಪುಗಾದು ಇಂತ 20 ಮಿನಿಟ್ಸ್ ತುಲೆ ಹಾಕೊಂಡು ಎನ್ನ ಕಂಡಡಿ ಪಂತೇರು ಹೋಗ ಗೊತ್ತಜಿ ತೂಕಬಲೆ ಸೊ ಮೂಲ್ಯಾನ ಪೌಡರ್ನ ಪೂರ ರೆಡಿ ಮಂದೆ ತೊಂದೆ ಗೈಸ್ ಆಮಿ ಬಾಜನ ಉಂಡತೆ ದೆಕ್ಲಿ ಡಿಪಾರ್ಟ್ಮೆಂಟ್ ಯಾವು ಎನ್ನ ಡಿಪಾರ್ಟ್ಮೆಂಟ್ ಗರಂ ಮಸಾಲ ಜಾಸ್ತಿ ಬೊಡ್ಚಿ ಚೂರಿ ಅವು ದಯಪಣ್ಣ ಮೇಡಮ್ಗೂ ಗರಂ ಮಸಾಲ ಆಪುಜಿ ತಪಟ್ಟುಂಡರಿ ಕೊತ್ತಂಬರಿ ಸೊಪ್ಪು ಪೂರ ಕಟ್ ಮಂದಿಲ್ಲವೆ ಕಟ್ ಮನ್ ಪ್ರತಿಕೂಲು ಕೊತ್ತಂಬರಿ ಸೊಪ್ಪು ಮಾತ್ರ ಅವು ಪೂರ ಅರೇಗ್ ಕಟ್ ಮನ್ ಪುನಃ ಪೂರ ಯಾನು ಹೆಡ್ಡ್ಯಾವು ಬಂದು ಹೋಗ್ಬಿಡಲ್ಲ ಗೊತ್ತಜಿ ಇನ್ನು ಖಾರದ ಪುಡಿ ಚೂರು ಪಾಡ್ನೆ ಯಾವತ್ತು ಮಸ್ತ್ ಖಾರ ಉಂಡತೆ ನಮ್ಮ ಯೂಸ್ ಮನ್ಪುನಿ MTR ದಕ್ಲ ಚಿಲ್ಲಿ ಪೌಡರ್ ಗೈಸ್ ಆಕ್ಚುಲಿ ಇದು ಪ್ಲಾಸ್ಟಿಕ್ ಉಡುಪು ನಾನು ಯೂಸ್ ಮಾಡ್ತೊಂದಿಲ್ಲ ಡಬ್ಬ ಉಪ್ಪು ಉಂಡು ಡಬ್ಬದ ಬೊಡ್ಚಿ ಇನ್ನೊಂದು ಕಡಕ್ ಉಂಡಾವಿ ಯಾನಿತ್ತೆ ಸದ್ಯಗ ಚಿಲ್ಲಿ ಯಾವೇ ಬೋಡೆ ಸದ್ಯಗೆ ಚಿಲ್ಲಿ ಪೌಡರ್ ಸದ್ಯಗೆ ಏನಂದ್ರೆ ಮುಲ್ಪ ಈ ತೊಂದೆ ದಾಪಂಡ ಒಂಜಿ ಸ್ಪೂನ್ ದಾತ ಒಂಜಿ ಮಲ್ಲ ಸ್ಪೂನ್ ಉಂಡು ಒಂಜಿ ದಾಪಂಡ ಬಾಗ ಆಟನಿತ ಕೊಡಕ್ಕು ಕಾರುಂಡು ಗೈಸ್ MTR ದಕ್ಲ ಕೊಡಕ್ಕು ಕಾರುಂಡು ಕೊರಿಯಂಡರ್ ಗರಂ ಮಸಾಲ ಒನಿಟ್ಟು ಗರಂ ಮಸಾಲ ಜೀರಾ ಪೌಡರ್ ಈ ತೊಂದು ರೆಡಿ ಮಂದೆ ನನ್ನ ಚಿಕನ್ ಬೇಯರದೀಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ರೆಡಿ ಉಂಡವಳು ಪೂರ ಕಾಯ್ತಲ್ ದೀಪೆ ಸೊ ಉಂದೇನು ಇತ್ತೆ ರೆಡಿ ಮಂತ್ ದೀತೈತೆ ನನ್ನ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಇಡಾಂಡ್ ನನ್ನ ಸಾಲ್ಟುಲ ಮಂಜಲ್ಲ ಅತಿ ಓಕೆ ಬಲೆ ಗಾಯ್ಸ್ ಕರಿ ಮಲ್ಪುಗ ಚಿಕನ್ ರೆಸಿಪಿ ಮಲ್ಪರೆ ಮುಲ್ಪ ಬಾಣಲಿಗ್ ಎಣ್ಣೆ ಪಾರ್ದದೆ ತೊಂದೆ ಸೊ ಒಂತ ಎಣ್ಣೆ ಜಾಸ್ತಿ ಪಾಡ್ರಂಡು ದಯಪಂಡ ಡೈರೆಕ್ಟ್ ಕೋರಿನ ಎಣ್ಣೆಗೆ ಪಾಡ್ನತೆ ಸೊ ಅಂಚಾದ ಕೋರಿನ ಶೋಕ್ ಮಂತ್ ಪುಂಟುದು ಆಯ್ತಾ ನೀರು ಪೂರ ತೆತ್ತದು ಪುಂಟುದುಂಡತೆ ಬಾಣಲೆಗೆ ಪಾಡೋಡು ಗ್ಯಾಸ್ ಮಾತ್ರ ಇಲ್ಲಿ ಅಡ್ದಿಲ್ಲ ಗ್ಯಾಸ್ ಮಲ್ಲರ್ಜಿ ಹೊಟ್ಟಿ
గ్యాస్ ఎల్లెడ్దిలే గైస్ గ్యాస్ మళ్ళీ వచ్చి వడి పత్తుండు ಸೊ ಕೋರಿ ಉಂಡತ್ತೆ ಎಣ್ಣೆಡು ಒಂಜಿ ಎಲ್ಪ ಪರ್ಸೆಂಟ್ ದಾತ ಬೇಯೋಡು ನೀರು ಪೂರ ಎಡ್ಡೆ ಉಂಟುದು ಪಾಡ್ಲೆ ಇದನ್ನ ರಟ್ಟುಂಡು ನೆಕ್ ನೆಕ್ ನೀರು ಪೂರ ದಾಲ ಪಾಡ್ರೆಜ್ಜಾವೆ ಪಂಡ ಕೋರಿ ನೀರು ಬಿಟ್ಕೊಡು ಕೋರಿ ಚೂರು ಇಂಚ ಬೇಯೊಂದುಪ್ಪುನಾಗ ಚೂರು ಉಪ್ಪು ಪಾಡುವ ನೆಕ್ ಒಂದಾಯ ಉಪ್ಪು ಪಾಡು ಪಂಡ ಕೋರಿಗ್ಲ ಒಂಚೂರು ಉಪ್ಪು ಒಯ್ತಾ ನಡಂದು ಚೂರು ಪೀಸಸ್ ಎಲ್ಲಿಯ ಬೋಡಿತನ ಪೀಸಸ್ ಎಲ್ಲಿಯ ಮಂತೊನ್ಲೆ ಯಾನ್ ಪೀಸಸ್ ಇತ್ ಮಲ್ಲ ಮಂದೊಂದೆ ತೇಪಂಡ ಅವು ಬೈನಾಗ ಒಂಚೂರು ಎಲ್ಲಿ ಹಾಪುಣತೆ ಸುರುಂಟುಂಡತೆ ಈಗೋಸ್ಕರ ಪೀಸ್ ಈತಿತ್ ಮಲ್ಲದೆ ತೊಂದೆ ಪ್ಲಸ್ ಎಂಕ್ಲಿಗೊಂದು ಮಧ್ಯಾಹ್ನ ತಕ್ಕ ಮಾತ್ರ ಸೊ ಗಾಯ್ಸ್ ಇಂದುಂಡತೆ ಒಂದು 70% ದಾತು ಕುಕ್ಕಾಂಡು ನಿಕ್ಕಿತ್ತೆ ಅನ್ನ ಮಂಜಲ್ ಪಾಡೊಂದುಲ್ಲೆ ಆತು ಬಿಡ್ಚಿ ಚೂರು ಮಂಜಲ್ ಅವೇ ಉಪ್ಪು ಪಾಡ್ದೆ ಕಡು ಮಂಜಲ್ ಪಾಡ್ ಮಿಕ್ಸ್ ಮಂತು ಒಂದುಲ್ಲೆ ಇರ್ಪೋಲೆ ಕೋರಿಗೆ ನೀರು ಪಾಡ್ರಿಜ್ಜಿಗ ಸುಲೆ ಶೋಕು ನೀರು ಬಿಡ್ತುಣೊಂದು ಇತ್ತೆ ಒಂದು ಈತನಾಗ ಈ ಮಸಾಲ ಐಟಮ್ಸ್ ಉಂಡತೆ ಈ ಮಸಾಲ ಐಟಮ್ಸ್ ಪೂರ ಪಾಡೊಂದುಲ್ಲೆ ಸೊ ಉಪ್ಪು ಕಡೆ ಚೂರು ಪಾಡ್ದಿನತ್ತೆ ಗೈಸ್ ಅಂಚಾದ ಚೂರು ಉಪ್ಪು ಪಾಡೊಂದುಲ್ಲೆ ಆಲ್ಮೋಸ್ಟ್ ರೆಡಿ ಆಣುಂದು ನಮಕ್ಕ ನೆಕ್ ತಾರೈ ಬೋಡಿತನ ತಾರೈ ಪಾಡೊಲಿ ಅತ್ತಿಂಡ ಕಾಲಿ ನಮ್ಮ ಇಂಚೆನೆ ಪುಳಿ ಮುಂಚಿಲಕ ತಿನ್ಪ ಪಂಡ ಇವನೋಲಿ ಸುಪ್ಪೊಬ್ಬು ಟೇಸ್ಟು ಗೈಸ್ ಸುಪ್ಪೊಬ್ಬು ಉಂಡಾವೆ ಇತ್ತೆ ಫೈನಲ್ ಅದು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೇವೆ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ರೆ ಸ್ಕಿಪ್ ಮಂತಿತ್ತೆ ಸೊ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಆ್ಯಡ್ ಮಂತೆ ನಿಕ್ಲೆಗ್ ತೊಷ್ಪಾಯರೆ ಸ್ಕಿಪ್ ಮಂತಿತ್ತೆ ಗೈಸ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ನ ತೊಷ್ಪಾಯರೆ ಸ್ಕಿಪ್ ಆದಿತ್ತಂಡು ಸೊ ನಿಕ್ಯಾನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಪಾಡ್ದೇವೆ ನಮ್ಮ ಚಿಕನ್ ರೆಸಿಪಿ ರೆಡಿ ಆಂಡು ನಾನು ಟೇಸ್ಟ್ ಮಂತ್ ಪನ್ಪೆ ಓಕೆ ಲಾಸ್ಟ್ ಫೈನಲ್ ಅದೇನೋ ಚೂರು ಲಿಂಬೆ ಪುಳಿ ಪುಣ್ಪೆ ಗೈಸ್ ದಾಗ ಗೊತ್ತುಂಡಿ ಪುಳಿಕ್ ದಾಲ ಇಜ್ಜತೆ ಸೊ ಒಂಚೂರು ಪುಳಿ ಇತ್ತು ನೆಡ್ಡೆ ಪಂದು ಲಿಂಬೆ ಪುಳಿ ಪುಂಟು ಒಂದುಲ್ಲೆ ಓಕೆನಾ ಸೊ ರೆಡಿ ಆಂಡ್ ಎನ್ನ ಈಮೆಟ್ ಕೋರಿದ ಕಜಿಪು ರೆಡಿ ಆನಗೊಂಡತೆ ಎನ್ನ ಪೊಪ್ಪಲ ಈಮೆಟ್ ಬತ್ತೇರೆ ಅವೆ ಒನಸದು ಸೊ ಅಮಸರಾಗ ರಪಕ್ಕ ರೆಡಿ ಆಂಡ್ ಗೈಸ್ ಇದನ್ನೆಲ್ಲ 20 ಮಿನಿಟ್ಸ್ ಮಾತ್ರ ದೇತೊನ್ನವೆ ರಪರಪಕ್ಕಾಗ ರೆಡಿ ಆಂಡ್ ಉಂತುಲಿ ಟೇಸ್ಟ್ ಒಂಜಿ ಎಣ್ಣೆ ಫ್ರೈ ಮಾಡ್ಕೊಳತ್ತೆ ಫಸ್ಟ್ ಕೋರಿನ ಅಂಚಾದ ಎಡೆ ಕುಕ್ಕಾದ ಉಪ್ಪುಂಡು ಏನಿತ್ತ ಅಲ್ಪ ಆಯ್ಲಕನೆ ಒಂಜಿ ಟೇಸ್ಟ್ ಮಲ್ತೆ ಶೋಕ ಆತಂಡು ಸೊ ನಾನು ಉನ್ನಾಗೆ ಎಲ್ಲ ಅಮ್ಮನ ಟೇಸ್ಟ್ ಮಲ್ತ್ ಪನ್ಪ ಓಕೆನಾ ಏನ್ ಚಾತಂಡಿ ಕೋರಿದ ಉಪ್ಪು ಜಾಸ್ತಿ ಆತ್ರಾಂದಿ ಅವು ಮಲ್ಲೆಜ್ಜಿ ಉಪ್ಪು ಅವು ಸಾರಾದು ಪೋಡು ಸಾರು ಸರಿ ಉಂಟು ಎಂಕುಪ್ಪು ಸರಿ ಉಂಡು ಓ ರೆಸಿಪಿ ಮಂತದಾಂಡ್ ಗೈಸ್ ಈತದಾದ ಗೊತ್ತುಂಡೆ ಯಾರು ನಮ್ಮಲ್ಲಿ ಒಂಜಿ ಗ್ರಾಮವನ್ನು ಪೋದು ಬರ್ಪಾಂದು ರೇಪಂಡ ವೋಟರ್ ಐ ಡಿ ಅದನ್ನ ಫಾರ್ಮ್ ಕೊಡ್ತೀರ ಮಲ್ಪೇರು ಉಂಡತೆ ಸೊ ಅಂಚಾದು ರಪಕ್ಕ ಗ್ರಾಮವನ್ನು ಗುಂಜಿ ಪೋದು ಬರ್ಕಂದು ಅಪ್ಪನಿಂದ 2 ಗಂಟೆ ಮಟ್ಟ ಉಳ್ಳೇರಿಗೆ ಹೊರಮ್ಮ ಪೋದು ಬತ್ತೇರಾವೆ ದಾಯಪಿರ ಬತ್ತೇರೊಂದು ಗೊತ್ತು ಜರೆಗೆ ಹ್ಯಾನ್ ಬೋರ್ಡ್ ಆಯ್ತಾ ಬೀಲ ಅದೇ ಹಾಂ ಕಾಯ್ತು ಇನ್ನು ತರ್ಕೊಳ್ಳೋ ಒಂದೇ ಪ್ಲೇ
ಪಪ್ಪೊಲ್ಲೇರು ಪಪ್ಪನ ಮನಸ್ಸ ಅವನುಂಡು ಸೊ ಅಂಚಾದು ಪಪ್ಪಡ ಐತೆ ಇಂಕ್ ರಿವ್ಯೂಕ್ಕೆ ಏನಾಯ್ತು ಪುರ್ಸೋತಿಜ್ಜಿ ಎಂಚ ಆತನ ಬಂದು ಸೊ ಆರು ಓಕೆ ಶೋಕ ಆತನ ಬಂದಿರ ಅದ್ರ ಕೊಂಚೂರು ಉಪ್ಪು ಜಾಸ್ತಿ ಆತನಿಗೆ ಸೊ ಇಂಕೊಂಚೂರು ಉಪ್ಪು ಜಾಸ್ತಿ ಆಯ್ತು ಅಮ್ಮ ಪನ್ಪೇರತ್ತೆ ಏಪಲ ಅಂಚಾದು ನಮ್ಮ ರಪ್ಪಕ್ಕ ಒಂಜಿ ಗ್ರಾಮವನ್ನು ಪೋದು ಬರ್ಕ ಹಬ್ಬ ಮೂಲೆ ಮಿತ್ತ ಪಂಚಾಯತ್ ಅಲ್ಪ ನಮ್ಮ ಕೈತಳುಂಡು ಗ್ರಾಮ್ ಬನ್ನಿ ನಮ್ಮ ನೇ ಬರೊಂದುಂಡು ಸೊ ಆಂಡ್ ಎಂಕ್ಲ ಗೈಸ್ ಎಂಕ್ಲ ಬೇಲೆ ಅಂಟ್ರ ಪಕ್ಕ ಆಂಡ್ ಎಂಕ್ಲ ಬೇಲೆ ಟೈಮ್ ಕರೆಕ್ಟ್ ಟೈಮ್ ಬೈದ ಕರೆಕ್ಟ್ ಟೈಮ್ ಪೋತಾವೆ ಕರೆಕ್ಟ್ ಬಂದ ರಶ್ ಇಜ್ಜಾಂಡು ಕಾಂಟೆಡ್ ದಿಂಚು ರಶ್ ಇತ್ತು ಬಂದ ಕಾಂಟೆ ನಮ್ಮ ಹೊರ ಪೋದು ಬತ್ತೀನಿ ಪಂಡ ಎಂಗುಲ್ ದೇವಸ್ಥಾನ ಪೋನಾಗೊಂಡತೆ ಅವೇ ಸಾದಿಡು ಪೋದು ಬತ್ತಾವೆ ಅಪ್ಪಾಗ ಮಸ್ತ್ ಜನ ಇತ್ತಿರವೆ ರಶ್ ಇತ್ತು ನಾವೇನು ತೂದಿ ಎಂಗುಲ್ ಪಿರ ಬೈದಿನಿ ಸೊ ಇತ್ತೆ ಆಮೇಲೆ ಸೋತಿನಕ್ ಲಾಭ ಇಲ್ಲತೆ ಸೊ ಪೋದು ಬತ್ತು ಬಂದೆ ರಶ್ ಇಜ್ಜಿನ ಅಂಚೆ ಎಂಕುಲ್ಲ ಬಲ್ತಿನಾವೆ ರಪಕ್ಕ ಇಂಗ್ಲ ಬೇಲೆ ಅಂಡ್ ಅವು ಓಟರ್ ಐಡಿ ಅದನ್ನ ಚೇಂಜ್ ಆಯ್ರೋಡ್ ಗತೆ 2000 ಡೇಟ್ ಓಟ್ ಮಂದಿನ ಅದ ಸಮಥಿಂಗ್ ಪನೊಂತೇರು ಅಂಚಾದ ಅವು ಚೇಂಜ್ ಮನ್ಪರ ಪೋಯಿನಿ ನಮ್ಮ ಪೋನಾಗ ಮುಗಲ್ ಕೈತನಿಗೆ ಐಕ್ ಕುಂಟು ತೆತ್ತು ಪೋಯಿನಿ ಈತ ಪಾಡೊಂದುಲ್ಲೇರು ಕುಂಟು ಅರೆಗೊಂದು ಬೇಲೆ ಅಲ್ಪ ಒಂಜಿ ಪಾಪ ಏರ ಬೈಕ್ ಉಂಟದು ಬೋತೇರು ಜಾಲಡು ಅಭಿನ ಫ್ರೆಂಡ್ ಬೈಕ್ ಉಂಟದು ಬೋತೇರು ಆ ಬೈಕ್ ಇತ್ತಿನ ಹಂಗಿನ ಪೂರ ಪಾಡ್ದಿತ್ತೇರು ರಪ್ಪ ನುಂಗುಡು ಗೈಸ್ ಬೈಕ್ ಬೆಚ್ಚ ಒಪ್ಪಡತ್ತೆ ಸೀಟ್ ಆಯ್ತಾ ಪಾಡ್ದಿನ ರಪ್ಪ ನುಂಗುಡು ನಾನು ಒನಸ್ ಮನ್ಪೋಡು ಗೈಸ್ ಬಡ ಪುಂಡೆ ಆ ಹೊಡಿರೆ ಬಡ ಅರೆ ಬಡ ಪಿನ್ ಕಮ್ಮಿ ಸೊ ಬಡ ಆ ಹೊಡಿರೆ ಇನ್ಯಾಪುಡು ಬುಡು ಆ ಹೊಡಿರೆ ಬಡ ಸೊ ಅರೆಗೆ ಅದೇ ಗೊತ್ತಿಲ್ಲ ಬಡ ಪಿ ನೀನು ಅಂಚತ್ತಿದ್ದೆ ಅರೆಗೆ ಬಡವು ಕಮ್ಮಿ ಅರೆಗೆ ನೀನು ಮಂದಿನ ಸ್ಪೆಷಲ್ ಕೂಡ್ದ ಕಜ್ಜಿ ಪುಂಡತೆ ಅವತ್ತದ್ದು ಜೋರು ಬಡಾತೀನಿ ಅಂದ್ ಅಪ್ಪಣ್ಣ ಈ ಎಡ್ಡಲ್ಲಾರ ಮಮ್ಮಿ ಎಡ್ಡುಂಡು ಇತ್ತು ಬೊಲ್ದು ದೊಂಬಿತ್ತನ್ ಬಲ್ಕಿರಿತ್ತಂಡು ಕುಂಟಾಜಿನ್ನದು ಮುಗಾಳಾನ್ ಮುಗಾಳ್ ಅಂತ ಒಂತೆ ನುಂಗುದು ಮಗದಾಗುತ್ತಾನೆ ಗಾಯ್ಸ್ ಅಮ್ಮೆರಡ ಏನು ರಿವ್ಯೂಕ್ಕೆ ಪಂಡತೆ ಯಾರು ಪಂಡೇರು ಅರೆಗೆ ಒಂಚೂರು ಉಪ್ಪು ಜಾಸ್ತಿ ಆತ ನಂದು ಇತ್ತ ನಿರ್ನಲ್ ಅವೇ ಉಪ್ಪುನ ಅಂದು ಡ್ಯಾಪಣ್ಣ ಏನು ಪಾಡ್ನಿ ಒಂಚೂರು ಉಪ್ಪು ಜಾಸ್ತಿ ಆಪುಂಡು ಬಿಕಾಸ್ ಎನ್ನ ಟೇಸ್ಟ್ಗೆ ಪಾಡ್ನತೆ ರೇಪುಗ ಬಾಕಿಲ್ ಅಂಚ ಟೇಸ್ಟ್ ಮನ್ ಪನ್ಪ ಗಾಯ್ಸ್ ನೇ ಚಿಕನ್ ರೆಸಿಪಿ ನಿಕ್ಕ ದಾದ ಪುದರ್ ದಿಯೋಡ ನಿಂಗೆ ಗೊತ್ತುಜ್ಜಿ ಭಾರಿ ಶೋಕ ಆತನ್ ಮಾತ್ರ ಯಾನ್ ಟೇಸ್ಟ್ ಮನ್ ಪುಡಾತ್ರೆ ಇಂದು ಪಂಡ ಎಣ್ಣೆಡು ಕುಕ್ ಆತಿನತೆ ಸೊ ಎಣ್ಣೆಡು ಕುಕ್ ಆಯ್ನೆ ದಾತ್ರ ಒಂಥರ ಕಬಾಬ್ ಫೀಲ್ ಆಪ್ ನಿಂಗೆ ಶೋಕ ಆತಂದು ಎಂಚಾತು ಬೊಕ್ಕಲ ಒಂಚೂರು ಎಣ್ಣೆಡೆ ನಮ್ಮ ಫ್ರೈ ತಲಕ ಮಂತಂಡ ಒಂಥರ ಟೇಸ್ಟ್ ಅಂಚನೆ ಹಾಕೊಂಡು ಸೂಪರ್ ಅದನ್ನು ಬಕ್ಕದಾದ ಗೊತ್ತುಂಡು ಇಂದು ರಪಕ್ಕಗ್ ಇತ ಕಾಣ್ಲಕ್ಕದ ರಪಕ್ಕಗ್ ಬೇಲೆಗೆ ಲೇಟ್ ಆಡು ಪನ್ಪುನಕ್ಲೆ ಬರೋಂಡತಿ ಇಲ್ಲ ಚಿಕನ್ ಇತ್ತನ ರಪಕ್ಕಗ್ ಒಂದು ಮನ್ಪೊಲಿ ಗೈಸ್ ರೆಸಿಪಿ ದಾಲ ಬಂಗೆಜ್ಜಿ 20 ಮಿನಿಟ್ಸ್ ತುಲೆ ಕುಕ್ ಹಾಕೊಂಡು ಎಂತ ಆತ ಮಮ್ಮಿ ಟೇಸ್ಟ್ ಪಲ್ಲೆ ಇರು ಬೊಕ್ಕ ಬಾನ ತುಲೆ ಸತ್ಯವಲ್ಲೆ ಸೊ ಅದನ್ನ ದಾಲೆಜ್ಜಿ ನೀರುಳ್ಳಿ ಬಡ್ಸಿ ಟೊಮೆಟೊ ಬಡ್ಸಿ ದಾಳ ಬಡ್ಸಿ ಒಂದು ಕುಕ್ಕೊಂಡು ಒಂಜಿ ಬೀಸ್ ಮಲ್ಲಿಗೆ ಕುಕ್ಕು ಬಾಟ್ ಹೋಗುನು ಅರ್ಜೆಂಟ್ ನಮಕ್ ಬಡಾದಿತ್ತಂಡ ಕೋರಿ ಇತ್ತಂಡ ರಪಕ್ಕ ಬೇಯ್ಪದು ನೆನ್ ತಿನ್ನೋಲಿ ಅವೇ ಆತು ಶೋಕಾತನು ಯಾವ ಇಷ್ಟಿಲ್ಲೆ ಇಷ್ಟಿಲ್ಲೆ ಎಂಕಂತೂ ಸತ್ಯ ಪನ್ಪೆ ಎಂಕಂತೂ ಇಷ್ಟ ಅಂಡ್ ಗೈಸ್ ಬೇತೆ ಹೆಂಗೆ ಗೊತ್ತುಜಿ ಆಮೇಲೆ ಟೇಸ್ಟ್ ಎಡ್ಡು ಪಂಡೇರು ಪಪ್ಪ ಉಪ್ಪು ಜಾಸ್ತಿ ಆಯ್ತು ಪಂಡೇರು ಬಟ್ ಉಪ್ಪು ಜಾಸ್ತಿ ಆಡ್ಜದೆ ಸರಿಜೆ ಕರೆಕ್ಟ್ ಉಂಡದೆ ಕರೆಕ್ಟ್ ಉಂಡು ಆರ್ಪಣ್ಣ ಸಾರು ಪಾಡಿಯರು ಆಯ್ತಾ ಬಿತ್ತು ಅಂಚಾದಾರಿಗೆ ಅವು ಅದು ಉಪ್ಪು ಕೊಡ್ತೀನಿ ನಾನು ಮನಸ್ಸಲ್ಲಿ ಎಂಕ ಫೀಲ್ ಇತ್ತು ಒಂದು ಎಡ್ಡೆವ ಮಾರೆ ಎಂಚುಪ್ಪು ಕಾಲು ಈಟೆ ಪಾಡ್ದು ಎಂಚುಪ್ಪು ಒಂದು ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಲಿಂಬೆ ಪುಡಿ ಪೂರ ಪುಂಪು ಆಗ್ತದೆ ಟೇಸ್ಟ್ ಮಾತ್ರ ಸೂಪರ್ ಅಪ್ಪ ಬೊಕ್ಕಲ್ಲ ಲೋ ಫ್ಲೇಮ್ ಉಂಟು ನಮ್ಮ ಒಂದು ಬೇಯ್ಪಾಡು ಬೋನ್ಲೆಸ್ ಪೀಸ್ ಗೆಡ್ಡೆ ಬೋನು ಗೆಡ್ಡೆ ಒಂದು ಬೋನ್ಲೆಸ್ ಮಂತು ತೂಲೇವೆ ಬಿಕಾಸ್ ಎಲ್ಲ ಒಂದು ರೆಡ್ ಬೋನ್ ಪಾರ್ದೆ ಆಗ್ತದೆ ಬೊಕ್ಕ ಪೂರ ಬೋನ್ಲೆಸ್ ಬಂದಿನಿ ಬೋನ್ಲೆಸ್ ಮಾತ್ರ ಶೋಕ ಬೊಕ್ಕಲ ಪೀಸು ಇಲ್ಲಿ ಗೋಬಿ ಕಟ್ ಮಾಡ್ಬಿಡ್ತೀನಿ ಇಲ್ಲಿ ಅಂಚ ಕಟ್ ಮಾಡ್ಕೊಡು ಟೇಸ್ಟ್ ಅವು ಬೊಕ್ಕ ಇಂಚ ಮಂತದ್ದು ನಮಕ್ ರೋಟಿ ತುಲೆ ಪಾಡ್ದು ನಮಕ್ ತಿಂದ್ರೆ ಸೂಪರ್ ಆವೆ ಸೊ ಇಷ್ಟ ಆಗಿತ್ತು ನಾ ಟ್ರೈ ಮಾಡ್ಪ್ಲೆ ಗೈಸ್ ಓಕೆನಾ ಪಲ್ಲೆ ಬೊಕ್ಕ ಹೆಂಗೆ ಟ್ರೈ ಮಾಡ್ತಿದ್ದೆ ಎಂಚ ಆತು ನಂದು ಉಪ್ಪು ಖಾರ ಪೂರ ಕರೆಕ್ಟ್ ಪಾಡ್ಲೆ ಉಪ್ಪು ಖಾರ ಪಾಡ್ಜಿನ ಎಡ್ಡೆ ಹಾಪಿ ಜಾತಿ ಮುಂಜಾಲು ಉಪ್ಪು ಖಾರ ಪೂರ ಒಂಚೂರು ಕರೆಕ್ಟ್ ಪಾಡ್ಲಿ ಇಂದೇ ನಾನು 10 ದಿನ ಖಾಲಿ ಮುಗಿಪೆ ಅಂತ ತಿಂದು ಗೈಸ್ ಒನಸ್ ಮಂತ್ನಾಗ
ಕೊಕ್ಕು ತಿನ್ನೋದಿತ್ತೆ. ಸೊ ಆಯ್ತು ಅಂಡಿ ಉಂಡತ್ತೆ ದಕ್ಕೇರ್ನ ಮನಸ್ಸಿಗೆ ಭಾರಿ ಚೀಪೆ ಉಂಡವೆ ಎಂದು ಹೋಗುತ್ತಂಡೆ. ಮಲ್ಲಿಕಾ ಕುಕ್ಕು ನಮ್ಮ ಮಮ್ಮಿನ ಫೇವ್ರೇಟ್ ಕುಕ್ಕು ಮಲ್ಲಿಕಾ ನಮ್ಮನ ಬದಲ ಮಲ್ಲಿಕಾ ಅಂತ ಕುಕ್ಕುದ ಬದಲ ಮಲ್ಲಿಕಾ. ಸೊ ಅವ್ರನ್ನ ಫೇವ್ರೇಟ್ ಕುಕ್ಕ ಇನ್ನು ಕೆಲೆಂಜಿ ಇಷ್ಟ ಐಪುನ್ ಸಾವು ಅಂಚದು ಅಂದು ಕೆಲೆಜಿಂಗೆ ಎಂಡವಾಗ ಲೈಕ್ ಆತ ನಾನು. ಸೊ ವರ್ಷಕ್ಕೊಂಡು ಅಂಡಿ ದಕ್ಕಿರ ಮನಸ್ಸು ಬರೋದಿದ್ದೆ. ಒಂದು ಐಡಿಯಾ ಅನ್ಕೋ ಗೈಸ್, ಐಡಿಯಾ ಅನ್ಕೊಂತಲಿ ಈಗ ಕೆಲೆಂಜಿದಾನೆ ಒಂದು ಐಡಿಯಾ ಅನ್ಕೊಂತಲಿ. ಅಮ್ಮಗ ಒಂಜಿ ಮಕ್ಕರ್ ಮನ್ಪೋಗ ಮಕ್ಕರ್ ಮಮ್ಮಿ ವಾ ಮಮ್ಮಿ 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 ಆಂಟಿ ದಗ್ರ ಬಲೆ ಅಂಡಿ ಕೈಟ್ ದಕ್ಕಚಿನಲ್ಲ ಬೇರೆ ಬರ್ಪಟ್ಟಿ ಚಕ್ಕಿದ ಅದನ್ನು ಒರಸಿಯರು ಅಂಡಿ ದಗ್ರ ಬಲಿ ಪ್ಲೇ ಹಿಡ್ದಾಗ ನಮ್ಗೆ ಬಲ್ತಾ ಹತ್ತೀನಿ ಅಯ್ಯೋ ದೇವರೇ ದೇವಾ ಸ್ಲೀಪಿಂಗ್ ಅತ್ತು ಯಾನ ಅಂಡಿ ದಕ್ಕಜ್ಜಿ ಮಮ್ಮಿ ಇರು ಓಪನ್ ಅಲ್ಲದ ಅಂಡಿ ದಕ್ಕಜ್ಜಿನಲ್ಲ ಅಂಡಿ ಕೈಟೆಂಡು ನೇ ಮಮ್ಮಿ ಬಲಿ ಪ್ಲೇ ಮೀ ನೇ ಬಲಿ ಪ್ಲೇ ಅಂಡಿ ದಗ್ರ ಬಲಿ ಪ್ಲೇ ಓಡ ದಕ್ಕುನು ಮುಲ್ಪ ದಕ್ಕೆರ್ಲ ಜಾಗಜ್ಜಿ ಗೈಸ್ ರಪ್ಪಕ್ಕಾಗ ಪುಣ್ಯೋಗು ಕೈಟ್ ಬಾದನ್ ದಕ್ಕುನ ಸ್ಪಾಂಜ್ ತಿನ್ನೆಟ ನವೀನ್ ದಕ್ಕೆರು ಬೇತೆ ಮಿನಿತು ನನ್ನ ಮಂಡೆ ಹೊಟ್ಟೆ ಆತು ಹೆಂಗಾರೆ ತೂನ ತಿಲ್ಕೆಲರ್ಪು ದೇ ಇತ್ತೆ ಮುಲ್ಪ ದೈತ ಮುದೆಲ್ಡು ಒಕ್ಕೊಂದುಲ್ಲೇರು ಮಗ ದಾದ ಅನ್ಪುನೀರು నేను ఓల్ దక్కుని అండిని జాగేజ్జి గైస్ నమకు దక్కెರೆ ఈ తొట్టెడు పడుడా ತೋಟೊಡ್ದು ಪೂಜೆ ತನ್ನೊಂದುಲ್ಲೇರು ನನಗೆ ಸಾಂಗ್ ಪಾಡ್ದವ್ರು ಇರ್ತಾರೆ ಮೇರೆ ಹೂವೇ ಹೂವೇ ಎಂದು ಈ ಮಧ್ಯಾಹ್ನಗದ ಕೊಯ್ಪುನ್ ಮಮ್ಮಿ ಮೇರೆಗೆ ದಾದೆ ಗೊತ್ತನೆ ಗೈಸ್ ಯಾನ್ ಮೇರೆ ಈತ್ ಇಂಟ್ರೆಸ್ಟೆಡ್ ಇತ್ತೆ ಮಲ್ಲಿಗೆ ದಾದೆ ಪುನ್ ಗೊತ್ತುಂಡೆ ಮೇರೆ ಕೋಡೆ ಮಲ್ಲಿಗೆ ತುರಿ ಪುನ ಬಲ್ಲಗಂದೆ ನೈಕ್ ಈತ ಐಟು ತುರಿ ಅಂದ ದಾದ ದಾತಂದರೆ ಅಂದತ್ತ ದೂರ ಮೇರೆಗೆ ಇತ್ತೆ ಮಲ್ಲಿಗೆ ತುರಿಪಿನ ಒಂದು ಕಂದೆ ಐಕ್ ನಾಲು ಉಪ್ಪುನು ಮಲ್ಲಿಗೆ ಅವೆಂದೆ ತೊಂದುಲ್ಲೇರು ದಾಲ ಬಲ್ಲಿತ್ತಾರೆ ಇತ್ತರತ್ತೆ ಕಾಸ್ಟ್ರೇಟ್ ಸ್ವಲ್ಪ ಬಲ್ಲು ತಿಕ್ಕೊಂಡು ಮಲ್ಲಿಗೆದ ನೆತ್ತ ಬಾರದ ಬಲ್ಲು ತಿಕ್ಕೊಂಡು ಸೊ ಅಂಚ ಅದು ಅವೇನು 19 ಇದೆ 25 ರೂಪೀಸ್ ಗೊತ್ತಂಡ ಈ ತಿತ್ತು ಬಲ್ಲು ಕಂದೆ ಮಲ್ಲಿಗೆ ಹೆಜ್ಜೆ ಮಾತ್ರ ಈ ತಿತ್ತುದ್ದ ಬಲ್ಲು ಖಾಲಿ ಎನ್ನ ಕೈತಾತು ದೊಂಡು ಐಕ್ 25 ರೂಪಾಯಿ ಬೋಡ ಮೇರೆಗೆ ತೂಯಿನ ಪಂಡ ಕೇನ್ನ ಪೂರ ಮೇರೆಗೆ ಹೆಂಗೆ ಕಂತು ಕೊರ್ಪೈತಿ ಅದೇ ಅದೇ ಅಲ್ಲೇ ಕಂತು ಕೊರ್ಪೈತ ಅಂಚ ಓಕೆ ಇತ್ತೇನು ಜಪ್ಪನ್ ಬನ್ನದೆ ಅಂಚ ನಾನು ಓಕೆ ಗೈಸ್ ತೂಕ ಬೊಕ್ಕ ಮಿನಿ ದಿಕ್ಕಗ ಕುಂಟು ಬರ್ಸತ್ ದಿಪ್ಪನ್ ಉಳ್ಳಾಯ್ತ ಐಕನ್ ದಾದೆ ಓಕೆ ಕರೆಂಟ್ ಬರ್ಪುಂಡು ಪೋಪುಂಡು ಸೊ ದಾದೆ ಕರೆಂಟ್ ಬರ್ಪುಂಡು ಪೋಪುಂಡು ಸೊ ಇನಿ ಕಜಿ ಪೆಂಕ್ಲ ದಾದ ಅಪ್ಪನ ಗೊತ್ತುಜಿ ಅಮ್ಮನ ನಸಿ ಬೆಟ್ಟೆಜ್ಜಿ ಮೇರೆ ಮಿಕ್ಸಿನ ಪತ್ತು ಪೋನಾಗ ಕರೆಂಟ್ ಪುಸ್ಕ ಊಪಿ ಲಾಸ್ಟಿಗೆ ಇತ್ತು ದಾದ ಅನ್ಬರ್ದು ಗೊತ್ತುಜಿ ಓಕೆ ಗೈಸ್ ನನ್ನ ಬೊಕ್ಕ ತಿಕ್ವೇನ್ ಓಕೆ ಗೈಸ್ ಗುಡ್ ಈವ್ನಿಂಗ್ ದೇ ಕಾಫಿ ಮನ್ಪೆರಂದು ಪೂಯಿನವೇ ಕಾಫಿ ಮನ್ಪೆರಂದು ಕಾಫಿದ ಪೊಡಿ ಉಂಡೆ ಇಜ್ಜಾನಿ ಅಂಟು ತುಜಿ ಯಾನ್ ಪೇಡ್ದು ಇದು ಸಕ್ಕರೆ ಪಾಡ್ದು ಪೂರ ಆತನು ಒಕ್ಕ ಕಾಫಿದ ಪೊಡಿ ಯಾನ್ ಪನ್ನ ಮುರಣಿ ಕಂತಿನ ಇತ್ತಂಡತೆ ಸೊ ಉಂಡಕ ಪಂದು ಕಾಫಿ ಮನ್ಪೆರಂದು ಬಿಡಡ್ನಿ ಈ ನಮ್ಮೇರು ಪೂರ ಕಾಫಿದ ಪೊಡಿ ಪಾಡ್ದು ಕಾಫಿ ಮಂತ್ ಪಾಡ್ದು ಪೂರ ಆತನು ಇತ್ತೆಂದೆ ಅಲ್ಪನೆ ಒಂದು ಪೊಡಿ ಇತ್ತು ಜೀರಿಗೆದ ಪೊಡಿ ಇತ್ತು ಅವೇನು ಪಾಡ್ದು ಜೀರಿಗೆದ ಕಷಾಯ ಮಂತ ಪರೋ ಒಂದುಲ್ಲ ಸೊ ಫಿಲ್ಮಲ್ಲಿ ಉಂಡು ಕಾಂತಾರ ಫಿಲ್ಮ್ ಅಂಚ ಅವೇನು ತೂ ಒಂದು ಕುಲ್ದಿನವೇ ಶೋಕತನು
ಪಂಡ ಕಾಫಿ ಪರ್ಪನ ಪೂರ ಅಭ್ಯಾಸ ಇಜ್ಜಿ ನಮಕ್ ಕಷಾಯ ಪರ್ಪನೆಲ್ಲ ಅಭ್ಯಾಸ ಇಜ್ಜಿ ಇನ್ನೊಂಜಿ ದಾದನ ಒಂಜಿ ಕಾಫಿ ಪರ್ಕ ಅಂದ್ ಫೀಲಾಂಡ್ ಈ ಕಾಫಿ ನೆಕ್ಲ ಅಂದ್ ಮುಗಿದಿ ನೆಕ್ಲ ಸಮ ಉಂಡು ಬೊಕ ಅಂಗಡಿ ಪೋದು ಕಂದೊಳಿ ಕುದಸ್ಸಿನಾಂಡವೆ ಅಂಗಡಿ ಪೋಯರೆ ಪಿದೆ ಮುಗಲ್ ಉಂಡೆ ಕುದಸ್ಸಿನಾಂಡ್ ಸೊ ಅಂಚ ಅಮ್ಮಗ್ಲ ಅಲ್ಪ ಕಾಫಿ ದೀತೆ ಆರ ಒಂಜಿ ತೂಂದು ಟಿವಿ ತೂಂದುಲ್ಲೇರು ಫಿಲ್ಮ್ ಉಂಡತೆ ಸೊ ಅಂಚ ಅದವೆನ್ ತೂಂದುಲ್ಲೇರು ಓಕೆ ಗೈಸ್ ಯಾನ್ ಕಾಫಿ ಪಡ್ದು ಮುಗಿಪೆ ನಮ್ಮನ ಇನಿತ ವ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆನಾ ನಮ್ಮ ಚಾನೆಲ್ಗೆ ಇಂಜಿನೆ ಸಪೋರ್ಟ್ ಮತ್ತು ಒಂದು ಪ್ಲೇ ಆ್ಯಂಡ್ ನಾನು ನೆಕ್ಸ್ಟ್ ಒಂಜಿ ಎಡ್ಡೆ ವ್ಲಾಗ್ ತಿಕ್ಕಗ ಆತ್ನೇಟ ಟಾಟಾ ಬಾಯ್ ಸಿಯಾ ಟೇಕ್ ಕೇರ್ ಯಾನ್ ಕಾಫಿ ಪಡ್ದು ಮುಗಿಪೆ ಓಕೆ ಬಾಯ್